ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 5/1/24 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಬಾಬನ ಸಮಾನ ಆತ್ಮೀಯ ಶಿಕ್ಷಕಾದ ಎಂಚಿನನು ಬಾಬರ್ದು ಓದೊಂದುಲ್ಲರೋ ಐನು ಬೇತಕ್ಲಿಗ್ಲ ಓದಲೆ ಧಾರಣೆ ಆದುಂಡು ಪಂಡ ಬೇತಕ್ಲಿಗ್ಲ ತೆರಿಪದು ತೊಜುಪಲೆ. ಪ್ರಶ್ನೆ: ವಾ ಪಾತೆರಡು ಬಾಬಗ್ ಅಟಲ ನಿಶ್ಚಯ ಉಂಡು ಜೋಕುಲ ಸಹಾಯಿಟ್ ಅಟಲವಾದು ಪೊಡಪುಂಡು. ಉತ್ತರ: ಬಾಬಗ್ ಡ್ರಾಮದ ಮಿತ್ತು ಅಟಲ ನಿಶ್ಚಯ ಉಂಡು. ಯಾನ್ ಎಂಚಿನ ಕಳೆದು ಪೋತುಂಡೋ ಅವು ಡ್ರಾಮಾ. ಕಲ್ಪದ ಸುರುಕು ಎಂಚಿನ ಮಲ್ತುದೆನೋ ಐನೇ ಮಲ್ಪುವೆ. ಡ್ರಾಮಾ ನಿಕ್ಲಿನ ಏರಿಳಿತಾಯರೆ ಬುಡ್ಪುಜಿ ಪಂಡು ಬಾಬಾ ಪನ್ಪೇರು. ಆಂಡ ಇಡೆ ಮುಟ್ಟಗಲ ಜೋಕುಲ್ನವು ಆ ಸ್ಥಿತಿ ಬೈಜಿ ಐನೆರ್ದವರ ಬಾಯಿಡ್ದು ಈ ಪಾತೆರ ಬರ್ಪುಂಡು ಈ ರೀತಿ ಇತ್ತಿಂಡ ಇಂಚ ಮಲ್ತುದೆ ಸುರುಕೆ ತೆರೆದಿತ್ತಂಡ ಈ ರೀತಿ ಮಲ್ತೊಂದಿಜ್ಜಂಡು ಪಂಡು ಪನ್ಪೇರು. ಆಂಡ ಬಾಬಾ ಎಂಚಿನ ಪನ್ಪೇರಂದಿತ್ತಂಡ ಕಳೆದು ಪೋಯಿನೆಕ್ ಚಿಂತೆ ಮಲ್ಪೊಡ್ಚಿ ದುಂಬು ಅಂಚಿನ ಒವ್ವೇ ತಪ್ಪಾವಂದಿಲೆಕ ಪುರುಷಾರ್ಥ ಮಲ್ಪುಲೆ. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲಿಗೆ ತೆರಿಪೋಯರು. ಸ್ವಯಂ ಬಾಬಾ ಪನ್ಪೇರು ಏಪ ಯಾನ್ ಬರ್ಪೆ ಪಂಡು ಎರೆಗ್ಲ ಅರ್ಥ ಆದುಪ್ಪುಜಿ ದೇಪಂಡ ಯಾನ್ ಗುಪ್ತವಾದುಲ್ಲೆ ಇಂಚ ಗರ್ಭುಡ್ಲ ಆತ್ಮ ಪ್ರವೇಶ ಮಲ್ಪನಾಗ ಅವು ಪ್ರವೇಶ ಆಪುನವು ತೆರಿಯುನನೆ ಇಜ್ಜಿ ಐತ ತಿಥಿ ತಾರೀಖನು ಪಂಡ ಸಾಧ್ಯ ಇಜ್ಜಿ ಅವು ಗರ್ಭುಡ್ದು ಪಿದೈ ಬನ್ನಾಗ ಐತ ತಿಥಿ ತಾರೀಖನು ತೆರಿಪೋಯರು. ಅಂಚೆನೆ ಬಾಬನ ಅವತರಣೆಯನ ತಿಥಿ ತಾರೀಖು ಅರ್ಥ ಆದುಪ್ಪುಜಿ ಏಪ ಪ್ರವೇಶ ಮಲ್ಪೇರು ಏಪ ರಥೋಡು ಬರ್ತೇರು ಎಂಚಿನಲ ತೆರಿಯುಜಿ ಏರೇನೆ ತುಯ್ಯಿರ್ನಲ ಅಕಲು ನಶೆಟ್ ಪಿದರ್ದು ಪೋಂದಿತ್ತೇರು ಅಲ್ಪೊಡ್ದು ಇಂದೇನು ತೆರಿಯೊಂದು ಬತ್ತೇರು ಎಂಚಿನಲ್ಲ ಪ್ರವೇಶತೆ ಆದುಂಡು ಅತ್ತಂಡ ಒವ್ವು ಶಕ್ತಿ ಬೈದುಂಡು ಅಂಡ ಆ ಶಕ್ತಿ ಒಲ್ಪೊಡ್ದು ಬತ್ತುಂಡು ಯಾನಂತೂ ವಿಶೇಷವಾದ ಒವ್ವೇ ಜಪ ತಪನಂತೂ ಮಲ್ತಿಜ್ಜಿ ಇಂದೇಕ್ ಗುಪ್ತ ಪಂದು ಪನೋಡಾಪುಂಡು. ಒವ್ವೇ ತಿಥಿ ತಾರೀಖು ಇಜ್ಜಿ ಸೂಕ್ಷ್ಮತನದ ಸ್ಥಾಪನೆಲ ಸಹ ಏಪ ಆಪುಂಡು ಪಂದು ಪನೇರ ಸಾಧ್ಯ ಇಜ್ಜಿ ಮುಖ್ಯ ಪಾತೆರಾದುಂಡು. ಮನ್ಮನಾಭವ ಬಾಬಾ ತೆರಿಪೇರು ಹೇ ಆತ್ಮರೇ ನಿಕುಲು ಬಾಬಾಯನ ಏನನು ಲೆಪ್ಪರು ಬತ್ತದು ಪತಿತೆರನು ಪಾವನ ಮಲ್ಪುಲೆ ಪಾವನ ಪ್ರಪಂಚ ಮಲ್ಪುಲೆ ಪಂದು ಬಾಬಾ ತೆರಿಪೇರು ಡ್ರಾಮಾ ಪ್ಲಾನಾನುಸಾರ ಏಪ ಯಾನ್ ಬರ್ಪೆನೋ ಅಪಗ ಅವಶ್ಯವಾದ ಪರಿವರ್ತನೆ ಆಪುಂಡು. ಸತ್ಯಯುಗರ್ದು ಬತ್ತದು ಎಂಚಿನ ಮಾತ ಕಳೆದು ಪೋಂಡು ಐನು ಕೂಡ ರಿಪೀಟ್ ಮಲ್ಪರು. ಸತ್ಯ ತ್ರೇತಯುಗಲ ಕೂಡ ಅವಶ್ಯವಾದ ಪುನರಾವರ್ತನೆ ಆಪುಂಡು. ಕ್ಷಣ ಕ್ಷಣಲ ಕಲೆಯೊಂದು ಪೋಪುಂಡು ಸಂವತ್ಸರ ಕಲೆಯೊಂದು ಪೋಪುಂಡು ಸತ್ಯಯುಗ ಕಲೆಯುಂಡು ಪಂಡು ಪನ್ಪೇರು. ಆಂಡ ತೂದಂತೂ ಇಜ್ಜಿ ಬಾಬಾ ತೆರಿಪದರು ನಿಕುಲೆ ಕಳೆಯೊಂದು ಬೈದರು ನಿಕುಲೆ ಸುರುಸುರುಕು ಏನಾರ್ದು ಕಳೆದರು ಐರ್ದವರ ಇಂದೆತ ಮಿತ್ತು ಇತ್ತ ವಿಚಾರ ಮಲ್ಪುಲೆ ಎಂಚ ಎಂಕ್ಲು 84 ಜನ್ಮನು ಕಲೆ ಉಂಡ ಒಯ್ನು ಕೂಡ ಅವೇ ರೀತಿ ತೆತ್ತೋನೋಡಾಪುಂಡು ಪಂಡ ದುಃಖ ಅತ್ತಂಡ ಸುಖದ ಪಾತ್ರನ ಅಭಿನಯ ಮಲ್ಪೊಡಾಪುಂಡು. ಸತ್ಯಯುಗಟ್ಟಂತೂ ಸುಖ ಉಪ್ಪುಂಡು ಏಪ ಇಲ್ಲು ಪರತಾದುಪ್ಪುಂಡು ಅಪಗ ಕೆಲವೊಂಜಿ ಕಡೆ ಬರ್ಸದ ನೀರು ತೋರುಂಡು ಕೆಲವೊಂಜಿ ಕಡೆ ಬೂರೊಂದು ಉಪ್ಪುಂಡು ಅಪಗ ಇಂದೇನು ರಿಪೇರಿ ಮಲ್ಪೊಡು ಪಂದು ಚಿಂತೆ ಆಪುಂಡು. ಏಪ ಮಸ್ತ್ ಪರತಾದು ಬಿಡ್ಕೊಂಡು ಅಪಗ ಈ ಇಲ್ಲು ಪೆರ್ಗ್ ಯೋಗ್ಯ ಇಜ್ಜಿ ಪಂದು ತೆರಿಯುನು ನಾವು ತೆರಿಯುನೇರು ಅಂಡ ಹೊಸ ಪ್ರಪಂಚಕ್ಕಾದ ಈ ರೀತಿ ಪನ್ಪುಜಿರು ನಿಕುಲಿತ ಹೊಸ ಪ್ರಪಂಚಡು ಪಯರ ಯೋಗ್ಯ ಅದುಲ್ಲರು ಪ್ರತಿ ವಸ್ತು ಸುರುಕು ಹೊಸತಾದಿತ್ತನ ಐದೋಕ ಪರತಾದುಪ್ಪುಂಡು. ಇತ್ತೆ ನಿಕುಲು ಜೋಕ್ಲಿಗೆ ವಿಚಾರ ಬರ್ಪುಂಡು ಬೇತೇರ್ನಲ ಈ ಪಾತೆರನು ಅರ್ಥ ಮಲ್ತೊನು ಜೇರು ಗೀತಾ ರಾಮಾಯಣ ಇಂಚಿನ ತೆರಿಯೊಂದು ಅತ್ತನ ತೆರಿಪ ಒಂದುಪ್ಪೇರು ಐಟೇ ವ್ಯಸ್ತ ಆದುಪ್ಪೇರು ನಿಕುಲು ಬೊಕ್ಕ ಯಾನ್ಲ ಸಹ ಇಂದುವೆ ಉದ್ಯೋಗುಡು ಉಲ್ಲ ಈತೆ ಬಾಬಾ ಏತು ಬುದ್ಧಿವಂತ ಆದು ಮಲ್ತದೇರು. ಬಾಬಾ ತೆರಿಪವರು ಜೋಕುಲು ಇತ್ತೆ ಈ ಪರತ್ತು ಪ್ರಪಂಚ ಸಮಾಪ್ತಿಯಾವೊಂದುಂಡು ಇತ್ತೆ ಹೊಸ ಪ್ರಪಂಚಗೂ ಪೋಡಾಪುಂಡು ಮಾತೆರ್ಲ ಪೋಪೆರು ಪಂದತ್ತು ಮಾತೆರ್ಲ ಮುಕ್ತಿಧಾಮಡು ಕುಲ್ದು ಬುಡ್ಪುನವು ನಿಯಮಲ ಇಜ್ಜಿ ಅಂಚೆತ್ತಂಡ ಪ್ರಳಯ ಆದು ಬುಡ್ಪುಂಡು ನಿಕ್ಲಿಗೆ ಗೊತ್ತುಂಡು ಇಂದು ಪರತ್ತು ಪ್ರಪಂಚ ಬೊಕ್ಕ ಹೊಸ ಪ್ರಪಂಚದ ನಡುತ್ತಾ ಮಸ್ತ್ ಕಲ್ಯಾಣಕಾರಿ ಸಂಗಮಯುಗವಾದುಂಡು ಇತ್ತೆ ಪರಿವರ್ತನೆ ಆವೊಂದುಂಡು ಐರ್ದು ಬೊಕ್ಕ ಶಾಂತಿಧಾಮకు ಬಿದರ್ದು ಪೋಪರು ಅಲ್ಪ ಸುಖದ ಅನುಭವ ಆದುಪ್ಪುಜಿ ಯಜ್ಞುಡು ವಿಘ್ನ ಪಂದು ಗಾಯನ ಉಂಡು ಅವೇ ರೀತಿ ಇತ್ತೆ ವಿಘ್ನಗಳು ಬರೊಂದುಪ್ಪುಂಡು ಕಲ್ಪದ ಬೊಕ್ಕಲ ಇಂದುವೇ ರೀತಿ ಬರ್ಪುಂಡು ನಿಕುಲಿತ್ತೆ ಪಕ್ಕ ಆದು ಬಿಡ್ತಾರು. ಈ ಸ್ಥಾಪನೆ ಅಂಚನೆ ವಿನಾಶ ಎಲ್ಲಿಯ ಕೆಲಸತ್ತು ವಿಘ್ನಲು ವಾ ಪಾತೆರಡು ಬರ್ಪುಂಡು. ಬಾಬಾ ತೆರಿಪೇರು ಕಾಮ ಮಹಾಶತ್ರು ಆದುಂಡು ಇಂದೆತ ಮಿತ್ತು ಅತ್ಯಾಚಾರ ಆಪುಂಡು. ದ್ರೌಪದಿನ ಪಾತೆರೊಂಡತೆ ಬ್ರಹ್ಮಚರ್ಯದ ಮಿತ್ತು ಮಾತ ಕಿರಿಕಿರಿ ನಡಪುಂಡು ಸತೋ ಪ್ರಧಾನರ್ದು ತಮೋ ಪ್ರಧಾನ ಅವಡಾಪುಂಡು ಏನಿನು ಜತ್ಪೊಡೆ ಆಪುಂಡು ಅವಶ್ಯವಾದ ಪರತು ಪ್ರಪಂಚ ಆದು ಪೊಡಾಪುಂಡು ಇಂದು ಮಾತ ಪಾತೆರ ನಿಕುಲೆ ತೆರಿಯೊಂದರು ಕೂಡ ಸ್ಮರಣೆ ಮಲ್ಪರು.
ಓದುದು ಓದವಡಾಪುಂಡು ಶಿಕ್ಷಕರವಡಾಪುಂಡು ಅವಶ್ಯವಾದ ಜ್ಞಾನಲ ಬುದ್ಧಿಡುಪ್ಪುನಗನೆ ಓದುದು ಶಿಕ್ಷಕರಾಪರು. ಏರು ಶಿಕ್ಷಕರದ್ದು ಕಲಿತು ಬುದ್ಧಿವಂತರಾಪಿರೋ ಅಕ್ಲೇನು ಸರ್ಕಾರಲ ಸಹ ತೇರ್ಗಡೆ ಮಲ್ಪುಂಡು. ನಿಕುಲ ಸಹ ಶಿಕ್ಷಕರಾದುಲ್ಲರು ಬಾಬಾ ನಿಕ್ಲೇನು ಶಿಕ್ಷಕ ಆದು ಮಲ್ತುದೇರು. ಒರಿ ಶಿಕ್ಷಕರದ್ದು ಎಂಚಿನ ಮಲ್ಪರೆ ಸಾಧ್ಯ ನಿಕುಲು ಮಾತೆರ್ಲ ಆತ್ಮಿಕ ಶಿಕ್ಷಕರಾದುಲ್ಲರು. ಐದವರ ಬುದ್ಧಿಡು ಜ್ಞಾನ ಪೊಡು ಮನುಷ್ಯರದ್ದು ದೇವತೆಯಪನ ಈ ಜ್ಞಾನ ಸಂಪೂರ್ಣ ಅಕ್ಯುರೇಟ್ ಆದುಂಡು. ಇತ್ತೆ ನಿಕುಲು ಜೋಕುಲು ಬಾಬಾನು ಏತು ನೆನಪು ಮಲ್ಪರೋ ಆತು ಲೈಟ್ ಬರೋದು ಒಪ್ಪುಂಡು. ಮನುಷ್ಯರಿಗೆ ಸಾಕ್ಷಾತ್ಕಾರ ಒಂದು ಒಪ್ಪುಂಡು. ದಯಪಂಡ ಆತ್ಮ ಪವಿತ್ರ ಆವಂದೇ ನೆನಪುರ್ದು ಇಂದೆರ್ದು ಏರೆಗ್ಲ ಬೋಡಂಡಲ ಸಾಕ್ಷಾತ್ಕಾರ ಆಪುಂಡು. ಸಹಯೋಗಿ ಬಾಬಾ ಕುಳ್ದೇರು ಬಾಬಾ ಏಪಲ ಜೋಕುಲ ಸಹಯೋಗಿ ಆದುಲ್ಲೇರು ವಿದ್ಯೆಡು ನಂಬರ್ ವಾರುಲ್ಲೇರು. ಪ್ರತಿಯೊರ್ಲ ಎನಡ ಏತು ಧಾರಣೆ ಉಂಡು ಪನ್ಪನೇನು ತಮ್ಮ ಬುದ್ಧಿಡ್ದು ತೆರಿಯೋನುಳಿ. ಒಂಜು ವೇಳೆ ಧಾರಣೆ ಇತ್ತಂಡ ಬೇತೆಕ್ಲಿಗೆ ತೆರಿಪದು ತೊಜ್ಪಲೆ ಇದು ಧನವಾದುಂಡು. ನಿಕ್ಲು ಧನದಾನ ಮಲ್ಪಂದೆತ್ತಂಡ ಮಕ್ಕಳ ಕೈತಲು ಕಾಸುಂಡು ಒಂದು ಪನ್ಪುನ ಪಂಡು ಏರ್ಲೊತ್ತೊನು ಜೇರು. ಧನದಾನ ಮಲ್ಪರೊಂದಿತ್ತಂಡ ಮಹಾದಾನಿಲೊಂದು ಪನಡಾಪುಂಡು. ಮಹಾರಥಿ ಮಹಾವೀರ ರಡ್ಡುಲ ಒಂಜೆ ಆದುಂಡು ಮಾತೆರ್ಲ ಒಂಜೆ ಸಮಾನ ಆದುಪ್ಪರೆ ಸಾಧ್ಯ ಇಜ್ಜಿ. ನಿಕಲ ಕೈತಲು ಎತ್ತೊಂಜಿ ಜನ ಬರ್ಪೆರು ಒರಿಯೂರಿನೊಟ್ಟಿಗೆ ಕುಳಿದು ತರೆ ಹಾಳು ಮಲ್ತೊನ್ನಡಾಪುಂಡೆ. ಅಕುಲಂತೂ ಪತ್ರಿಕೆದ ಮೂಲಕ ಮಸ್ತ್ ಪಾತಿರೊಂಡು ಕೇನುನ ಕಾರಣ ಮಸ್ತ್ ಮಲ್ಲಕುಲು ಬಂದು ತೇರಿದುಪ್ಪುರು. ಐದು ಒಕ್ಕಲ್ ನಿಕಲ್ನ ಕೈತಲು ಬತ್ತದ ಕೇನ್ನಕ ಎಂಕುಲಂತೂ ಪರಮತದ ಮಿತ್ತು ಎಂಚೆಂಚಿನ ಮಲ್ತ ಮೂಲಂತೂ ಮಸ್ತ್ ಎಡ್ಡೆ ಆದುಂಡು ಬಂದು ಪನ್ಪೇರು. ಒರಿಯೂರೇನು ಸರಿ ಮಲ್ಪುನೆಟ್ಟು ಪರಿಶ್ರಮ ಆಪುಂಡು. ಮುಲ್ಪಲ ಸಹ ಎತ್ತೊಂಜಿ ಪರಿಶ್ರಮ ಆದುಂಡು. ಇಂದೆಟ್ಟು ಕೆಲವರು ಮಹಾರಥಿ ಕೆಲವರು ಕುದುರೆ ಸವಾರ ಕೆಲವರು ಕಾಳಲು ಇಂದು ಡ್ರಾಮೋಡು ಪಾತ್ರ ಉಂಡು. ಇನ್ನೊಂದು ನಿಕ್ಲೆಗೆ ತೆರಿದುಂಡು ಕಡೆಕ್ ನಿಖಲ್ನೇ ಜಯ ಆದಪ್ಪುಂಡು. ಏರು ಕಲ್ಪದ ಪಿರವಡಾದಿತ್ತೇರು ಅಕುಲೆ ಆಪೆರು. ಜೋಕುಲಂತೂ ಪುರುಷಾರ್ಥ ಮಲ್ಪೋಡಾಪುಂಡು. ಬಾಬಾ ಸಲಹೆ ಕೊರೊಂದುಲ್ಲೇರು. ಜೋಕುಲೆ ಬೇತಕ್ಲಿಗೆ ತೆರಿಪವನು ಪ್ರಯತ್ನ ಮಲ್ಪುಲೆ ಸುರುಕು ಶಿವನ ಮಂದಿರೋಡು ಪೋದು ಸರ್ವಿಸ್ ಮಲ್ಪುಲೆ ಮೊಕುಲು ಏರು ಬೇರು ಏರು ಬೇರ್ನ ಮಿತ್ತು ನೀರ್ನ ದಾಯಿಗೆ ಮೈಪೇರು ಪಂಡು ನಿಕುಲು ಕೇನೋಲಿ ದೇಪಂಡ ನಿಕುಲು ಎಡ್ಡೆ ತೆರಿಯೊಂದರು ಸೂಕನೇರೆ ಪೋದು ಮಾಲಿಕಾದು ಕುಳ್ದು ಬುಡಿಯರು ಬಂದು ಪನ್ಪೇರು. ಈ ದೃಷ್ಟಾಂತಲ ನಿಕುಲನೇ ಆದುಂಡು. ನಿಕುಲು ಮಾತನಲ ಜಾಗೃತ ಮಲ್ಪೆರೆ ಪೋಪಾರು. ನಿಕುಲಿಗೆ ನಿಮಂತ್ರಣ ಕೊರ್ದು ಲೆಪ್ಪೇರು. ಈ ರೀತಿ ನಿಮಂತ್ರಣ ಬತ್ತಂಡ ಖುಷಿ ಅವಡು. ಕಾಶಿಡು ಮಲ್ಲ ಮಲ್ಲ ಬಿರುದುನು ಕೊರ್ಪೇರು. ಭಕ್ತಿಡು ಮಸ್ತ್ ಮಂದಿರೊಳುಂಡು. ಇಂದು ಸಹ ಒಂಜಿ ವ್ಯಾಪಾರವಾದುಂಡು. ಏರಾಂಡಲ ಎಡ್ಡೆ ಸ್ತ್ರೀನುತು ಎರಡು ಆಕಲಿಗೆ ಗೀತೆನು ಕಂಠಪಾಠ ಮಲ್ಪುಲೆ ಆಕಲೇನು ದುಮ್ಮು ದಿಪ್ಪೇರು ಪಂಡ ಕಂಠಪಾಠ ಮಲ್ಪದ ಆಕಲೇನು ದುಮ್ಮು ದಿಪ್ಪೇರು. ಐದು ಬಕ್ಕ ಇಂದೆರ್ದು ಸಂಪಾದನೆ ಆಪುಂಡು ಅವು ಆಕಲಿಗೆ ತಿಕ್ಕುನು. ಇಂದೆಟ್ಟು ಎಂಚಿನಲ ಇಜ್ಜಿ ರೆದ್ದಿ ಸಿದ್ಧಿ ಮಸ್ತ್ ಕಲ್ಪೇರು. ಇಂಚಿನ ಸ್ಥಾನವಳಿಗೆ ಪೋದು ತೆರಿಪೋಡು. ನಿಕುಲು ಜೋಕುಲು ಪಂದು ಶಾಸ್ತ್ರಾರ್ಥ ಮಲ್ಪೆರ ಬಲ್ಲಿ. ನಿಕುಲಂತೂ ಪೋದು ಬಾಬನ ಪರಿಚಯ ಕೊರಡಾಪುಂಡು. ಮುಕ್ತಿ ಜೀವನ್ ಮುಕ್ತಿದಾತ ಓರಿ ಬಾಬಾ ಆದುಲ್ಲೇರು. ಆರ್ನ ಮಹಿಮೆ ಮಲ್ಪೊಡಾಪುಂಡು. ಬಾಬಾ ತೆರಿಪೋರು ನಿಕುಲಿನ ಆತ್ಮ ಪಂದು ತೆರಿದು ಏನು ನೆನಪು ಮಲ್ಪುಲೆ. ಬಾಕಿ ಮನ್ಮನಾಭಾವದ ಅರ್ಥ ಗಂಗೆಡು ಪೋದು ಸ್ನಾನ ಮಲ್ಪುಲೆ ಬಂದತ್ತು. ಏನನ್ನು ಒರಿಯನೆ ನೆನಪು ಮಲ್ಪುಲೆ ಪಂಪುನ ಇಂದೆತ ಅರ್ಥವಾದುಂಡು. ಅಪಗ ಯಾನ ನಿಕಲಿನ ಮಾತ ಪಾಪೊಡ್ದು ಮುಕ್ತ ಮಲ್ಪೆ ಪಂದು ಪ್ರತಿಜ್ಞೆ ಮಲ್ಪೆ. ಏಪೊಡ್ದಿಂಚಿ ರಾವಣೆ ಬತ್ತೇನೋ ಅಪಗೊಡ್ದಿಂಚಿ ಪಾಪಲು ಶುರುವಾಪುಂಡು. ಅಂಡ ಇತ್ತೆ ಶ್ರೇಷ್ಠ ಪದವಿಯನ್ನು ಪಡೆಪುನ ಮಸ್ತ್ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಅಧಿಕಾರಗಾದು ಮನುಷ್ಯರು ರಾತ್ರಿ ಪಗೆಲು ಏತು ತರೆ ಹಾಲು ಮಲ್ತುನೇರು. ಇಂದು ಸಹ ವಿದ್ಯೆಯಾದು ನಿಂದಿಟ್ಟು ಒವ್ವೆ ಪುಸ್ತಕ ಓದುನ ಪಾತೆರೆಜ್ಜಿ 84 ಜನ್ಮದ ಚಕ್ರವಂತೂ ಬುದ್ಧಿಡು ಬತ್ತು ಬಿಡ್ಪುಂಡು. ಇಂದುದಾಲ ದೊಡ್ಡ ಮಲ್ಲ ಪಾತೆರತ್ತು ಆಂಡ ಒಂಜೊಂಜಿ ಜನ್ಮದ ವಿವರಣೆ ಕೊರ್ರೆ ಸಾಧ್ಯನೇ. ಇತ್ತು 84 ಜನ್ಮಲು ಪೂರ್ಣಾಂಡು ಎಂಗ್ಲ ಆತ್ಮಲು ತಿರುಗುದು ಇಲ್ಲಗ ಪೋಡಾಪುಂಡು. ಆತ್ಮ ಓವು ಪತಿತ ಆದುಂಡು ಅವು ಅವಶ್ಯವಾದ ಪಾವನ ಆಡಾಪುಂಡು. ಮಹಾತೆರೆಗಳ ಇಂದುವೆ ಪಾತೆರನು ಪನೊಂದುಪ್ಪುಲೆ ಬಾಬನೆ ನೆನಪು ಮಲ್ಪುಲೆ ಪಂದು ಬಾಬಾ ಯೋಗಡು ಪೆರೆ ಎಂಕ್ಲೆಗ್ ಆಪುಜಿ ಪಂದು ಜೋಕುಲು ಪನ್ಪೆರು. ಅರೆ ನಿಕ್ಲೆಗ್ ಎದುರುಡಿದ್ದು ಪನ್ಪೆ ನಿಕುಲು ಏನನ್ನು ನೆನಪು ಮಲ್ಪುಲೆ. ನೆನಪು ಪನ್ಪುನಕ್ಕೆ ಬದಲಾದು ಯೋಗ ಪಂದು ದಾಯಗ ಪನ್ಪರು. ಯೋಗ ಪಂದು ಪನ್ಪುನೇರ್ದವರನೇ ನಿಕುಲು ಮರಪ್ಪರು. ಬಾಬನ ಏರು ತಾನೆ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ಲೌಕಿಕ ಅಪ್ಪ ಅಮ್ಮನ ಎಂಚ ನೆನಪು ಮಲ್ಪರು ಅಂಚೆನೆ ಮುಕುಲ ಸಹ ಪಂಡ ಬೇರ್ಲ ಸಹ ಅಪ್ಪ ಅಮ್ಮ ಆದುಲ್ಲೇರತ್ತೆ. ಬೇರು ಓದಾವಂದುಲ್ಲೇರು ಸರಸ್ವತಿಲ ಓದುವೆರು ಓದವನಾರು ಓರಿ ಬಾಬಾ ಆದುಲ್ಲೇರು. ಏತ ನಿಕುಲು ಓದುವರು ಆತು ಬೇತಕ್ಲಿಗೆ ತೆರಿಪಲೆ ಬಾಬಾ ತೆರಿಪವರು ಜೋಕುಲೆ ಶಾಸ್ತ್ರವನ್ನು ಓದು ನಿರ್ದವರು ಜಪ ತಪ ಮಲ್ಪು ನಿರ್ದವರ ಏನನ್ನು ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ನನದಾದ ಲಾಭ ಉಂಡು ಏನು ಜತೊಂದೇ ಬೈದರು ನಿಕಲಿಗೆ ಏರ್ಲ ಶತ್ರು ಇಜ್ಜಿ. ಆಂಡಲ ನಿಕುಲು ತೆರಿಪೋಡಾಪುನು ಪಾಪ ಅಂಚೆನೆ ಪುಣ್ಯ ಎಂಚ ಜಮ ಆಪುಂಡು. ರಾವಣ ರಾಜ್ಯದ ಬೊಕ್ಕ ನಿಕುಲು ಪಾಪ ಮಲ್ಪನೇನು ಶುರು ಮಲ್ತಾರು.
ಇಂಚಿನ ಜೋಕುಲ್ಲ ಉಲ್ಲೇರು ಏರಿಗೆ ಹೊಸ ಪ್ರಪಂಚದ ಪರತ್ ಪ್ರಪಂಚ ಪಂದ ದಾದಾ ಪನ್ಪುನೇನು ತೆರಿಪೇರೆ ಬರ್ಪುಜಿ ಇತ್ತೆ ಬಾಬಾ ತೆರಿಪೇರು ಬೇಹದ್ದದ ಬಾಬನು ನೆನಪು ಮಲ್ಪುಲೆ ಆರೆ ಪತಿತ ಪಾವನ ಆದುಲ್ಲೇರು ಬಾಕಿ ನಿಕುಲು ಓಡಿಗ್ಲ ಪೋಪುನ ಅವಶ್ಯಕತೆ ಇಜ್ಜಿ ಭಕ್ತಿ ಮಾರ್ಗಡು ಸದಾ ಕಾರುಲು ಇಲ್ಲುರ್ದು ಪಿದೆಯೇ ಇತ್ತಂಡು ಪತಿ ಸ್ತ್ರೀಗೆ ಪಣಂದುಪ್ಪಿರು ಕೃಷ್ಣನ ಚಿತ್ರಳ ಇಲ್ಲಲೇ ಇತ್ತಂಡು ಅಂಡ ಪಿದೆ ಹಿಡಿದಾಗಿ ಪೋಂದಿತ್ತೆ ಅಂತರದಾದ ಪಂದು ಪತಿ ಪರಮೇಶ್ವರ ಆದುಲ್ಲೇರು ಪನ್ಪುನೇನು ಓತ್ತೊನು ಜೀರು ಭಕ್ತಿ ಮಾರ್ಗಡು ಮಸ್ತ್ ದೂರ ಮಸ್ತ್ ಎತ್ತರಡು ಮಂದಿರನು ಕಟ್ಟುವೆರು ಇಂದಿರ್ದು ಮನುಷ್ಯರಿಗೆ ಭಾವನೆ ಬರಡು ಬಂದು ನಿಕುಲು ತೆರಿಪವರು ಮಂದಿರಡು ಹೋದು ಏತೊಂಜಿ ಕಷ್ಟ ಮಲ್ಪೇರು ಈತೊಂಜಿ ಪದ್ಧತಿ ಆದ ಕೊಡ್ತನು ಶಿವಕಾಶಿಡು ತೀರ್ಥಯಾತ್ರೆ ಮಲ್ಪೆರೆ ಪೋಪಿರು ಅಂಡ ಪ್ರಾಪ್ತಿದಾಲ ಇಜ್ಜಿ ಇತ್ತೆ ನಿಕ್ಲಿಗೆ ಬಾಬನ ಶ್ರೀಮಂತ ತಿಕ್ಕದಂಡು ನಿಕುಲು ಒಲ್ಪಲ ಪೋಪು ಲೆಕ್ಕ ಇಜ್ಜಿ ಪತಿಯರೆಗಲ ಪತಿ ಪರಮೇಶ್ವರ ವಾಸ್ತವಡು ಬೇರೊಬ್ಬರೇ ಒರಿಯೇ ಆದುಲ್ಲೇರು ಏರೆ ನಿಕ್ಲ ಪತಿ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾಮ ಮಾತೆಲ್ಲ ನೆನಪು ಮಲ್ಪೆರೋ ಅಕುಲೆ ಪತಿ ಪರಮೇಶ್ವರ ಅತ್ತಂಡ ಪಿತ ಪರಮೇಶ್ವರ ಆದುಲ್ಲೇರು ಆರೆ ನಿಕಲಿಗೆ ತೆರಿಪವಂದುಲ್ಲೇರು ಜೋಕ್ಲೆ ಏನ ನೊರಿಯನೆ ನೆನಪು ಮಲ್ಪುಲೆ ಅಪ್ಪಗ ನಿಕಲ ವಿಕರ್ಮುಲ್ ವಿನಾಶ ಹಾಕೊಂಡು ನಿಕಲ್ನ ಜ್ಯೋತಿ ಇತ್ತೆ ಜಾಗೃತ ಒಂದುಂಡು ಐನೇರ್ದವರ ಮನುಷ್ಯರಿಗೆ ನಿಕಲೆರ್ದು ಪ್ರಕಾಶ ತೋಜೊಂದುಪ್ಪುಂಡು ಇಂದೆರ್ದು ಜೋಕುಲ್ನ ಪುದರ್ ಪ್ರಸಿದ್ಧ ಆದುಪ್ಪುಂಡು ಬಾಬಾ ಜೋಕುಲ್ನ ಪುದರ್ನ ಪ್ರಖ್ಯಾತ ಮಲ್ತೊಂದುಲ್ಲೆರತ್ತೆ ಸಂದೇಶ್ ಬೆಹೆನ್ ತೆರಿಪವನೆಟ್ಟು ಮಸ್ತ್ ತೀಕ್ಷ್ಣವಾದುಲ್ಲೇರು ಮಸ್ತ್ ಎಡ್ಡೆ ಪುರುಷಾರ್ಥ ಮಲ್ತೊಂದುಲ್ಲೇರು ಐನೇರ್ದವರ ಪರತ್ತೆರ್ದಲ್ಲ ದುಂಬು ಪೋಂದುಲ್ಲೇರು ಇಂದೆಟ್ಲ ಹೆಚ್ಚ ಪುರುಷಾರ್ಥ ಮಲ್ತದು ದುಂಬು ಹೋದು ಬಿಡ್ಬೇರು ಮಾತಲ ಪುರುಷಾರ್ಥದ ಮಿತ್ತ ಆಧಾರಿತವಾದುಂಡು ಇಂದೆಟ್ಟು ಹೃದಯಘಾತಾಯರ ಬಲ್ಲಿ ಕಡೆಟ್ಟು ಬತ್ತಂಡಲ್ಲ ಸೆಕೆಂಡ್ರು ಜೀವನ್ ಮುಕ್ತಿನ ಪಡೆಯೋಲಿ ದಿನ ಪ್ರತಿದಿನ ಇಂಚಿನಕ್ಲು ಮಸ್ತ್ ಜನ ಬರಂದುಪ್ಪೇರು ಡ್ರಾಮಡು ನಿಕ್ಲ ವಿಜೇತ್ ಪಾತ್ರ ಇತ್ತದೇ ಉಂಡು ವಿಘ್ನೋಲು ಬರಡೆ ಆಪಂಡು ಬೊಕ್ಕ ಒವ್ವೆ ಸತ್ಸಂಗೋಡು ಈ ರೀತಿ ವಿಘ್ನೋಲು ಬರ್ಪುಜಿ ಮುಲ್ಪ ವಿಕಾರಗಾದೆ ಲಡೆಯಾಪಂಡು ಅಮೃತನು ಬುಡ್ದು ವಿಷನ್ ದಯಗ್ ಪರ್ಪರ್ ಪನ್ಪನ ಗಾಯನ ಉಂಡು ಜ್ಞಾನೋರ್ದು ಒಂಜಿ ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಆಪಂಡು ಸತ್ಯಯುಗಟು ರಾವಣ ರಾಜ್ಯ ಪೆರೆ ಸಾಧ್ಯ ಇಜ್ಜಿ ಏತು ಸ್ಪಷ್ಟ ತಿಳುವಳಿಕೆ ಉಂಡು ರಾಮ ರಾಜ್ಯದ ಪಕ್ಕೊಡೆ ರಾವಣ ರಾಜ್ಯನು ತೊಜ್ಪೋಡಾಪಂಡು ನಿಕುಲೈಟ್ ಸಮಯನು ತೊಜ್ಪವರು ಇತ್ತೆದವು ಸಂಗಮೇಗವಾದುಂಡು ಪ್ರಪಂಚದ ಬದಲಾವಣುಂಡು ಸ್ಥಾಪನೆ ಪಾಲನೆ ವಿನಾಶ ಮಲ್ಪುನಾರು ಒರಿ ಬಾಬಾದುಲ್ಲೇರು ಮಸ್ತ್ ಸಹಜವಾದುಂಡು ಅಂಡ ಪೂರ್ಣ ಧಾರಣೆಯ ಒಂದಿನ ಕಾರಣ ಬೊಕ್ಕ ಮಾತ ಪಾತ್ರರು ನೆನಪುಂಡು ಬಾಕಿ ಜ್ಞಾನ ಯೋಗನೇ ಮರೆತು ಹೋಗುನು ನಿಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತನ ಸಂತಾನ ಆದುಲ್ಲರು ದಿನ ಪ್ರತಿದಿನ ನಿಕುಲು ಸಾಹುಕಾರ ಅಂದು ಪೋಪರು ಧನ ತಿಕ್ಕುಂಡತ್ತೆ ಖರ್ಚು ಬರೊಂದುಪ್ಪುಂಡು ಬಾಬಾ ತೀರಿಪವರು ಹುಂಡಿಲ ಜಿಂಜೊಂದು ಪೋಪುನು ಕಲ್ಪದ ಸುರುತಲೆಕನೆ ನಿಕುಲು ಖರ್ಚು ಮಲ್ಪರು ಹೆಚ್ಚು ಕಡಿಮೆ ಮಲ್ಪೆರೆ ಡ್ರಾಮಾ ಬುಡುಪುಜಿ ಡ್ರಾಮಾದ ಮಿತ್ತು ಬಾಬಾಗ ಅಟಲ ನಿಶ್ಚಯ ಉಂಟು ಕಳೆದು ಪೋಪುನ ಮಾತಲ ಡ್ರಾಮಾ ಈ ರೀತಿಯಾದಿತ್ತಂಡ ಇಂಚ ಮಲ್ತೊಂದಿಜ್ಜಂಡು ಪಂದು ಪನ್ಪುಲೆಕ್ಕೆಜ್ಜಿ ನನ ಆ ಸ್ಥಿತಿ ಬೈಜಿ ಒವಾಂಡಲೊಂಜಿ ಇಂಚಿನ ಪಾತ್ರಗಳು ಬಾಯಿದು ಬತ್ತು ಉಡುಪುಂಡು ಐದು ಬೊಕ್ಕ ಪಶ್ಚಾತ್ತಾಪಂಡು ಬಾಬಾ ಪನ್ಪೇರು ಕಳೆದು ಪೋಯಿನಕ್ಕೆ ಚಿಂತೆ ಮಲ್ಪೊಚ್ಚಿ ದುಂಬು ಇಂಚಿನ ತಪ್ಪ ಒಂದು ಲೆಕ್ಕ ಪುರುಷಾರ್ಥ ಮಲ್ಪುಲೆ ಚಾರ್ಟ್ ಬರೈಲಿ ಇಂದೆಟ್ಟು ಮಸ್ತ್ ಕಲ್ಯಾಣ ಉಂಡು ಬಂದು ಬಾಬಾ ಪನ್ಪೇರು ಬ್ರಹ್ಮ ಬಾಬಾ ಒರಿಯನೆ ದೂರ್ಲೆ ಆರು ಇಡೀ ಜೀವನ ಕಥೆಯನ್ನು ಬರೆಯೊಂದಿತ್ತೇರು ತೇಪಂಡ ಇಂದೆನ್ನು ತೂದು ಜೋಕುಲು ಕಲ್ಪೇರು ಎಂದು ತೆರೆಯೊಂದಿತ್ತೇರು ಮುಲ್ಪಲ ಸಹ ಶ್ರೀಮತ ಲೆಕ್ಕ ನಡಪುನಟ್ಟೆ ಕಲ್ಯಾಣ ಉಂಡು ಮುಲ್ಪ ಅಸತ್ಯ ನಡಪರು ಸಾಧ್ಯಜ್ಜಿ ನಾರದನ ಉದಾಹರಣದ ಅಂಚ ಚಾರ್ಟಿರ್ದು ಮಸ್ತು ಲಾಭ ಉಂಡು ಬಾಬಾ ಆದೇಶ ಕೊರೊಂದುಲ್ಲೇರೊಂದು ತಂಡ ಜೋಕುಲು ಆದೇಶದ ಲೆಕ್ಕ ನಡಪಡತ್ತೆ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿಯ ಅಂಚನೆ ಸುಪ್ರಭಾತ ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಜ್ಞಾನ ಧಾರಣೆ ಮಲ್ತದು ಬೇತೆಕ್ಲಿಗ್ಲ ತಿರಿಪೋಡಪ್ಪು ಜ್ಞಾನ ಧನನು ದಾನ ಮಲ್ತದು ಮಹಾದಾನಿ ಅವಡು ಏರೆರ್ದುಲ ಶಾಸ್ತ್ರಾರ್ಥವಾದ ಮಲ್ಪಂದೆ ಬಾಬನ ಪರಿಚಯನು ಕೊರಡು ಪಂಡ ಶಾಸ್ತ್ರಾರ್ಥವಾದ ಮಲ್ಪಂದೆ ಬಾಬನ ಪರಿಚಯನು ಕೊರಡು ನಿಕುಲು ಕಲೆಯಿನ ಪಾತ್ರದ ಚಿಂತೆ ಮಲ್ಪೆರ ಬಲ್ಲಿ ಇಂಚಿನ ಪುರುಷಾರ್ಥ ಮಲ್ಪೊಡು ಕೂಡ ಏಪಲ ತಪ್ಪು ಆ ಒಂದಿನ ಅಂಚ ತಮ್ಮ ಸತ್ಯ ಚಾರ್ಟ್ ದೇವಡಾಪನು ವರದನ ಯೋಗದ ಮುಖಾಂತರ ಶ್ರೇಷ್ಠ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಡಬಲ್ ಲೈಟ್ ಪರಿಸ್ಥಿತ ಭವ ನಿಕುಲು ರಾಜಯೋಗಿ ಜೋಕುಲು ಯೋಗುಡು ಶ್ರೇಷ್ಠ ಸ್ಥಿತಿತ ಅನುಭವ ಮಲ್ಪರು ಹಠ ಯೋಗಿಲು ಶರೀರನು ಮಿತ್ತು ದೆರ್ಪೇರು ನಿಕುಲು ಒಲ್ಪನೆ ಇತ್ತಂಡಲ ಸಹ ಶ್ರೇಷ್ಠ ಸ್ಥಿತಿ ಉಪ್ಪರು ಐನೇರ್ದವರ ಪನ್ಪೇರು ಯೋಗಿ ಶ್ರೇಷ್ಠ ಸ್ಥಿತಿ ಉಪ್ಪೇರು ಪಂದು ತಮ್ಮ ಮನಸ್ಸದ ಸ್ಥಿತಿತ ಸ್ಥಾನ ಶ್ರೇಷ್ಠವಾದುಂಡು ದಯಪಂಡ ಡಬಲ್ ಲೈಟ್ ಆದುಪ್ಪರು
ಅಂಚನೆ ಪನ್ಪೆರು ಪರಿಸ್ಥಿತಿನ ಕಾರು ಧರಣಿದ ಮಿತ್ತು ಪೂಜಿ ಪಂಡು ಪರಿಸ್ಥ ಪಂಡ ಏರ್ನ ಬುದ್ಧಿರೂಪಿ ಕಾರು ಧರಣಿದ ಮಿತ್ತು ಉಪ್ಪಂದಿಲೆಕ ದೇಹ ಬಾನುಡು ಬರಂದೆಪ್ಪಡು ಪರತು ಪ್ರಪಂಚದ ಹೂವೆ ಸೆಳೆತ ಒಪ್ಪಂದೆಪ್ಪಡು ಸ್ಲೋಗನ್. ಇತ್ತೆ ಆಶೀರ್ವಾದದ ಖಾತೆಯನ್ನು ಸಂಪನ್ನ ಮಲ್ತೊಂದು ಬಿಡ್ಲಿ ಅಪಗ ತಮ್ಮ ಚಿತ್ರದ ಮುಖಾಂತರ ಮಾತೆರೆಗಳ ಮಸ್ತ್ ಜನ್ಮ ಆಶೀರ್ವಾದಗಳು ತಿಕ್ಕೊಂದುಪ್ಪುಂಡು. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ಥಿತ ಸ್ಥಿತಿತ ಅನುಭವ ಮಲ್ಪರೆ ಇತ್ತೆ ಶಬ್ದಡು ಬರೊಂದು ಚರ್ಚೆ ಮಲ್ತೊಂದು ಎಂಚಿನನೇ ವಾತಾವರಣ ಪಡು ಸೆಕೆಂಡ್ ಸರ್ವ ಸಂಕಲ್ಪನು ಉಂತಲೆ ಶಬ್ದರ್ದು ದೂರ ಭಿನ್ನ ಪರಿಸ್ಥಿತ ಸ್ಥಿತಾಲೆ ಇತ್ತೆತ್ತೆ ಕರ್ಮಯೋಗಿ ಇತ್ತೆತ್ತ ಪರಿಸ್ಥಿತ ಅರ್ಥಾತ್ ಶಬ್ದರ್ದು ದೂರ ಅವ್ಯಕ್ತ ಶಾಂತಿದ ಅನುಭೂತಿ ಇಂದುವೆ ಅಭ್ಯಾಸ ಅಂತಿಮ ಪೇಪರ್ಡ್ ವಿಜಯದ ಮಲ್ಪುಂಡು. ಓಂ ಶಾಂತಿ.